ಮಂಗಳೂರಿನ ಪಡೀಲ್ನಲ್ಲಿರುವ ಮೆಗಾಸ್ ಬ್ಯೂಟಿ ಲಾಂಜ್ನಲ್ಲಿ ಕಳೆದ 12 ವರ್ಷಗಳಿಂದ ಸೇವೆಯನ್ನ ನೀಡ್ತಾ ಇರುವ ಸಂಸ್ಥೆ ಗ್ರಾಹಕರ ಮೆಚ್ಚುಗೆ ಕೂಡ ಪಾತ್ರವಾಗಿದೆ. ಇನ್ನು ಮೆಗಾಸ್ ಬ್ಯೂಟಿ ಲಾಂಜ್ ಕೇವಲ ಸೌಂದರ್ಯ ವರ್ಧಕ ಮಾತ್ರವಲ್ಲದೆ ಗ್ರಾಹಕರ ಅಭಿರುಚಿಯಂತಿರುವ ಫ್ಯಾನ್ಸಿ ಗಿಫ್ಟ್ ವಸ್ತುಗಳ ಮಾರಾಟ ಕೂಡ ಮಾಡ್ತಾ ಇದೆ. ಇಲ್ಲಿ ವಿಶೇಷವಾಗಿ ಬ್ರ್ಯಾಂಡೆಡ್ ಮತ್ತು ನಾನ್ ಬ್ರ್ಯಾಂಡ್ ಸೌಂದರ್ಯ ವರ್ಧಕಗಳನ್ನು ಬಳಸಲಾಗುತ್ತೆ. ಸಂಸ್ಥೆಯ ಬಗ್ಗೆ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ ಆಶಾ ಪಂಡಿತ್ ಅವರು ಮಾತನಾಡಿ, ಮೆಗಾಸ್ ಬ್ಯೂಟಿ ಲಾಂಜ್ ನಗರದಲ್ಲಿ ಅತಿ ಕಡಿಮೆ ಬೆಲೆಯ ಮತ್ತು ಗುಣಮಟ್ಟದ ಬ್ಯೂಟಿ ಸೇವೆಯನ್ನು ಕೊಡ್ತಾ ಇದ್ದಾರೆ. ಇವರ ಸೇವೆ ಇತರರು ಕೂಡ ಬಂದು ಇಲ್ಲಿ ಪಡ್ಕೊಳ್ಬೋದು ಅಂತ ಅವರು ವಿನಂತಿಯನ್ನು ಮಾಡಿಕೊಂಡಿದ್ದಾರೆ. ಇನ್ನು ಸಂಸ್ಥೆಯ ಮಾಲಕಿ ಸುನೀತಾ ಕರ್ಕೇರ್ ಅವರು ಮಾತನಾಡಿ, ಪಡೀಲ್ ಪರಿಸರದಲ್ಲಿ ಕಳೆದ 12 ವರ್ಷಗಳಿಂದ ಸೇವೆಯನ್ನು ನೀಡ್ತಾ ಇದ್ದೇವೆ. ನಮ್ಮ skin care, hair care, makeup, hydra facial, waxing, pedicure, manicure, advanced hair care ಹಾಗೆಯೇ ಇನ್ನಿತರ ಸೇವೆಗಳು ನಮ್ಮಲ್ಲಿ ಲಭ್ಯವಿದೆ. ಜೊತೆಗೆ ಫ್ಯಾನ್ಸಿ ಮತ್ತು ಗಿಫ್ಟ್ ಸೆಂಟರ್ ಕೂಡ ನಮ್ಮಲ್ಲಿ ಲಭ್ಯವಿದೆ ಅಂತ ಅವರು ತಿಳಿಸಿದ್ದಾರೆ. ಮಾರ್ಟಿಂದ ಕೈತಲೆ ಒಂಜಿ ಮೇಗಾ ಬ್ಯೂಟಿ ಲಾಂಚ್ ಬಂದು ಎಡ್ಡೆ ಬ್ಯೂಟಿ ಪಾರ್ಲರ್ ಉಂಡು. ಯಾನ್ ಮೇಕಪ್ ಅನ್ಪರೆ ಬೈದಿನಿ, ಬಾರಿ ಶೋಕು ಇತ್ತೆ. ಯಾನ್ ಚೇಂಜ್ ನಿಕ್ಲೆ ತೂಲೆ ಗೊತ್ತದಿಕ್ಕದ ಆತ ಚೇಂಜ್ ಆತೆ. ಏರಂಡಲ ಮಂಗಲಿ ಮುಸುಂಟು ಮುಜ್ಜೆ ಮುಸುಂಟು ಅಕ್ಲು ಬರ್ತದ ಇಡೀ ಬರ್ತದೆ. ಬಾರಿ ಶೋಕುದ ಮುಸುಂಟು ಮಂತ ಕಾಡ್ಪುಡೇರು ಮಕ್ಳು. ಅವೇ ಬಾರಿ ಶೋಕುದ ಮೇಕಪ್ ಬೊಕ ಫ್ಯಾನ್ಸಿ ಉಂಡು, ಎತ್ತೆ ಶೋಕುದ ಕೆಬಿತ ಉಂಡು, ಎನ್ನ ಲೈಕ್ದ ಕೆಬಿತ ಪೂರ ಉಂಡು. ಬೊಕ ಅಂಚಿನ ನೈಲ್ ಪಾಲಿಶ್, ಮೆಹಂದಿ ಇಂದ ಇಂದು ಮಾತ ಮಲ್ಪೆರ್. ಮಾತ ಇಂಚಿನ ಬೋಡು ಮೇಕಪ್ ಚೇಂಜ್ ಮಂತ್ ಕಾಡ್ಪುಡೇರು ಮುಸುಂಟು ನಮ್ಮ. ಬಾರಿ ಶೋಕ್ ಆಪುಂಡು ಎಂಕ್, ಮಸ್ತ್ ಖುಷಿ ಆಂಡ್. ಪಾರ್ಲರ್ಲ ಬಾರಿ ಶೋಕ್ ಉಂಡು, ತೂನ ಖುಷಿ ಖುಷಿ ಆಪುಂಡು. ಪೋಯೆರೆನೆ ಮನ್ಸ್ ಪಡ್ಪುಜಿ ಎಂಕ್, ಪಿದಾಯಿ ಮುಲೇ ಕುಲ್ಲುಗಂದ ಆಪುಂಡು ಎಂಕ್. ನಿಕುಲು ಮಾತೆರ್ ಬಲ್ಲೆ ಲೇಡೀಸ್ ಪೂರ ಮುಲ್ಪ ಬತ್ತುದು ಮೇಕಪ್, ಐಬ್ರೋ ಪೂರ ಮಂತುದು ಪೋಲೆ. ಇದು ಮೆಗಾಸ್ ಬ್ಯೂಟಿ ಲಾಂಜ್ ಪಡೀಲ್. ಪಡೀಲ್ ಮಾರ್ಟಿನ್ the next ಶಾಪೇ ನಮ್ಮ ಮೆಗಾಸ್ ಬ್ಯೂಟಿ ಲಾಂಜ್ ಇಂದ. ಮುಲ್ಪ ಸರ್ವಿಸ್ ಬತ್ತಿದ್ದು skin care, hair care and makeups ಪೂರ ಅವೈಲೇಬಲ್ ಉಂಡು. ಆ್ಯಂಡ್ ನಮಕ್ ಎಕ್ಸ್ಪೀರಿಯನ್ಸ್ ಬತ್ತಿದ್ದು 12 ಇಯರ್ಸ್ ದಿಂಚ ಈ ಪ್ರೊಫೆಷನಲ್ ಉಲ್ಲ. ಸೊ ನೆಡೆ ಸ್ಪೆಷಾಲಿಟಿ ಬತ್ತಿದ್ದು ನಮ್ಮಡ ಸ್ಕಿನ್ ಕೇರ್ ಬತ್ತಿದ್ದು ಹೈಡ್ರಾ ಫೇಶಿಯಲ್ ಆವಡ್, like waxing and pedicure, manicure ಮಾತ ಸರ್ವಿಸ್ ಲ ಉಂಡು ಆ್ಯಂಡ್ ಮೇಕಪ್ ಲ ಉಂಡು. ಆ್ಯಂಡ್ ಹೇರ್ ಕೇರ್ ಬರ್ತದೆ ಇರೆಗ್ ಇತ್ತದ ಅಡ್ವಾನ್ಸ್ ಹೇರ್ ಕೇರ್ ಬರ್ತದೆ, ನ್ಯಾನೋಪ್ಲಾಸ್ಟಿ ಆವಡ್, ಕೆರಾಟಿನ್, ಬೊಟಾಕ್ಸ್ ಮಾತೆಲ್ಲ ಅವೈಲೇಬಲ್ ಉಂಡು. ಆ್ಯಂಡ್ ನಮ್ಮ ಸಲೂನ್ಡು ಸ್ಪೆಷಲಿ ಅದು ಫ್ಯಾನ್ಸಿ ಆ್ಯಂಡ್ ಗಿಫ್ಟ್ ಸೆಂಟರ್ಸ್ ಲ ಉಂಡು. ಮುಲ್ಪ ಬತ್ತಿನ ಕ್ಲೈಂಟ್ ಉಲ್ಲ ಪಿದೈಗ್ ಸೆಟ್ ಆಯಿರ ಬಲಿ ಪಂದು ಮುಲ್ಪನೆ ಮಾತೆಲ್ಲ ಅವೈಲೇಬಲ್ ಉಂಡು. ಮುಲ್ಪದ ಬೆನಿಫಿಟ್ಸ್ ದೆತೊಂದ್ಲೆ. ಆ್ಯಂಡ್ ಮಾತ ಬ್ರ್ಯಾಂಡೆಡ್, ನಾನ್ ಬ್ರ್ಯಾಂಡೆಡ್ ಥಿಂಗ್ಸ್ ಲಾ ಉಂಡು. ಸೊ ಮಾತೆಲ್ಲ ಬಲಿ, ಮುಲ್ಪದ ಬೆನಿಫಿಟ್ಸ್ ದೆತೊಂದ್ಲೆ.